ಗೈಸ್ ಭೂಮಿ ತೆಗೊ ಬಂದುಲ್ಲು ಓ ತುಲೆ ಗೈಸ್ ಈ ಸಲ ಒಂದೊಂಜಿ ಪೊಸತ್ ಬೈದುಂಡು ಟೇಸ್ಟಿಗೆ ತುಂಬ ಸಾಂಗ್ ಪಾಡ್ದೇರು ಮಕ್ಕಳು ಬತ್ತಲು ತುಲೆ ಗೈಸ್ ಖಾಲಿ ಉಪ್ಪಡು ಮಾತ್ರ ಟೇಸ್ಟ್ ಮಾತ್ರ ಗೆತ್ತನು ಗೆದನು ಜೋಲ್ ಮಾತ್ರ ಇಷ್ಟ ಐತನ ಬಲ್ಲೆ ಇಜ್ಜಿಂದ ಇಷ್ಟ ಅಂಡ ಮಾತ್ರ ಎಂಕಲ್ ನಾಯ್ಕೆ ಕಮೆಂಟ್ ಪಾಡ್ಲೆ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಕಲಿ ನೀವು ಉಡುಪಿದ ಸವಗ ಬೈದ ಮುಲ್ಪ ದಾದ ಮತ್ತ ಸ್ಪೆಷಲ್ ಉಂಡು ಬಂದದು ತೂಕ ನಿಗಲಿಗ್ಲ ತೋಜವ ಏರ್ ಮಾತ ಉಡುಪಿದ ಸವಗ ಬೈದಾರು ಮಾತ ಕಮೆಂಟ್ ಮಲ್ಪ್ಲೆ ಕಮೆಂಟ್ ಬಾಕ್ಸ್ ಇಡು ವಿಡಿಯೋನು ಫುಲ್ ತೂಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಮಾತಾರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ತೂಲೆ ಗಾಯ್ಸ್ ನಮ್ಮ ಉಲೈ ಬತ್ತ ಅಂಡು ಈ ಸಲ ಫಸ್ಟ್ ಡೇ ಇಂಚ ಮತ್ತೆ ಅಟ್ರಾಕ್ಟಿವ್ ಮಲ್ದೇರು ನಮ್ಮೈತೆ ಉಲೈ ಪೋಂದಿಲ್ಲ ಯುರೋಪಿಗೆ ಬತ್ತ ಫೈನಲಿ ಗಾಯ್ಸ್ ಎಂಕಲ್ಲ ಪಿಕ್ಕೆ ತುಲೆ ನಮ್ಮ 2 ಜನ ಫೋಟೋಗೆ ತಂದುಲ್ಲೇರು ಆಂಟಿ ಒಂಜಿ ಹಾಯ್ ಪನ್ನಿ ಒಂದು ಶೋಕ ಆತು ಗೈಸ್ ಎಂಚ ಉಂಡು ಪನ್ನ ಉಂಡು ಮಸ್ತ್ ಯುನಿಕ್ ಆದುಂಡು ಇಷ್ಟ ಉಂಟು ಏರ್ ಮತ ಟೆಲಿಫೋನ್ ದೇ ಕೆಫೆ ತುಲ ಏರ್ ಮತ ವಿಡಿಯೋ ತಗೊಂದಿಲ್ಲರು ವರ ಉಡುಪಿದ ಸವಾಗ ವಿಸಿಟ್ ಕೊರ್ಲೆ ಮಾತೆರ್ಲ ಬತ್ತ ಎಂಕುಲೊಂಜಿ ಒಂದು ಶೋಕ ಆತನ ಈ ಹೊಡಿಪೋರಿಗೆ ನನ್ನ ಮಸ್ತ್ ಶೋಕ್ ಉಂಡು ಗೈಸ್ ನಿಂಗಲ್ ಬೈದ್ ಜರ್ಡ ನಿಗುಲ್ಲ ಮುಲ್ಪ ಮತ್ತ ಬ್ಯಾಂಗಲ್ಸ್ ಉಂಡು ಏರ್ ಮತ್ತ ಬೈದು ಜರು ಮಾತೆರ್ಲ ಬಲ್ತ್ ಪೋಲೆ ವರ ಎಂಟ್ರೆನ್ಸ್ ಟಿಕೆಟ್ 100 ರೂಪೀಸ್ ಮಾತ್ರ ಲೇ 3 ಜನ ಉಂತುದೇರು ನಮ್ಮನ ಉಲಾಯ್ ಬೋಡ್ರೆಗ್ ಮಸ್ತ್ ಶೋಕ ಆತಂಡಿ ಲಾಸ್ಟ್ ಟೈಮ್ ದೇಡ್ ಓಕೆ ಅಂದು ಇಲ್ಲಕ್ಕ ಅವನುಂಡು ಮಾರಿ ಅಂದು ಎಂಕ್ಲ ಅಂಚನೆ ಅವನುಂಡು ಇದು ನಮ್ಮ ಬಿದ್ದೈ ಪಪ್ಪು ಜೊತೆ ಸೀದಾ ಅಂದು ನಮ್ಮ ಅಂಚಿಡೆ ಬತ್ತಿಲಕ್ಕ ಅಂಡು ಕೂತುಲೆ ಗೈಸ್ ಪೂರ ನೀರು ಬರ್ದು ಒಂದು ಪುರ ಗ್ರೋ ಮಾಡ್ದೇರು ಮಸ್ತ್ ಭಂಗ ಬೈದಿರಾಗ ಇಲ್ಲ ಪತ್ತ ಒಂದಾಗಿ ಒಂದು ಸಾಂಗ್ ಪಾಡ್ದೇರು ಮಕ್ಕಳು ನವಿಲ್ ಬೋ ನಾಯಿ ಉಂಟುದೆ ಅಂದ ಒಂದೇ ತೇರು ಸ್ಫೂರ್ತಿ ಇಲ್ಲ ಕೈತಲ್ ದರ್ಕುಲ್ದೆ ಇರ್ತಲಿ ಈ ಐತಲ್ಲ ಹಿಡ್ದ ಅಲ್ಲಿಜ್ಜ ನೆಟದಲ್ಲಿಜ್ಜ ಒಪ್ಪಿದ್ದೇ ಇದೆಯಾ ನಮ್ಮ ಕಿಂಚಿಡ್ಲೆ ಬೋಲಿ ಬಳಿ ಈ ಮತ್ಸ್ಯ ಕನ್ಯನ ಉಂಡಿಯಾ ಈ ಪುಣ್ಣ ತಾವು ನಿಜ ಪುಣ್ಣ ಒಂದು ಅಲ್ಲ ಮೋಣೆನೆ ತೋಜಿಜಿ ಬತ್ತಲು ಓ ಶೋಕ ಆತಂಡು
ತುಳುದೇ ಮಾರೇ ಸ್ಫೂರ್ತಿ ನೆನಪುಂಡ ಲಾಸ್ಟ್ ಟೈಮ್ ಪೂರ ಟೇಸ್ಟ್ ಒಂದು ತುಲೆ ಗೈಸ್ ನಿಗಲಿ ದಾದ ಬೋರ್ಡು ಗೊಬ್ಬುನ ಬೋರ್ಡ್ ಅಂಡ ಗೊಬ್ಬುನಗೆ ತೊನೆ ನಮಕ್ ಅಮಾವಾಸ್ಯೆ ಉಂಡು ಅಮಾವಾಸ್ಯೆ ಜಾತ್ರೆ ಉಂಡು ಎಲ್ಲೆ ಪೋರೆಗ್ ಹೌದಾ ದಿರಿಸರ ಅವಿನ್ ಸ್ನಿಕ್ಕರ್ದು ಒಂದು ಇಟ್ಬಾರ್ದು ಕ್ಯಾರೆ ಬೋರ್ಡಾ ಇವಂದು ಪೆನ್ ಡ್ರೈವ್ ದೀಪಿನ ಪೂರಲ ಬೋರ್ಡ್ ಪೂರಲ ಗೆತ್ತೊಂದು ಪೋಯ್ ಏನಯ್ಯ ಸ್ಲೈಮ್ಯಾ ಕುಲ್ವಾನ ಮಸ್ತ್ ಶೋಕ್ ಉಂಡು ವಾವ್ ಇರೇಸರಾ ಗ್ಯಾಲಕ್ಸಿದ ನಮ್ಮ ಕಲ್ಪನೆ ಒಂದು ಮತ್ತೆ ದಾಳಲ್ಲಿ ಪೂಜಿ ನಮ್ಮ ಆಂಡು ಇಲ್ಲ 30 ರೂಪಾಯಿ 40 ರೂಪಾಯಿ 50 ರೂಪಾಯಿ 80 ರೂಪಾಯಿ ಒಂದು 10 ರೂಪಾಯಿ ಬಲ 10 ರೂಪಾಯಿ ದಡಿಗೆ ನಮ್ಮ ಬೇರೆ ಮಲ್ಪನ್ ಗಾಯ 10 ರೂಪಾಯಿದ ಮಾತ್ರ ಬರ್ತನ್ ನಮಗೆ ಎಂಟ್ರೆನ್ಸ್ ಟಿಕೆಟ್ ಕೊಡ್ದು ಕಾಸು ಖಾಲಿ ಅಂತ ಏ ಓಕೆಯಾ ಒಂದು ಪೂರ 10 ರೂಪಾಯಿ ಅಲ್ಲಗೆ ತುಂಬೆ ಒಂಚೂರು ವಿಡಿಯೋ ಮಲ್ತೊಂಬರ್ಕ ನಮ್ಮ ಮೂತಲ್ಲ ಬುಟ್ಟಿ ಹೊಸಂದು ದಿವಸ ಅಂದಳು 10 ರೂಪಾಯಿದಲ್ಲಿ ಪುನ್ ಪೂರ ಮೊಲಂಚೂರು ಕಾಸ್ಟ್ಲಿ ಮೊಲಂಚೂರು ಪಾಶ್ ದಾಲ್ ಕಾಸು ದಾಲ್ ತುಲೆ ಮಲ್ಲ ಪರ್ಸ್ ಹೊಸ ಇದು ಮೊಬೈಲ್ ಉಂಡು ಪರ್ಸ್ ಉಂಡು ಪೂರ ಕಡೆ ಉಂಡು ಮುಗುಲ್ಲ ಕಾಸು ದಗಲು 20 ರೂಪಾಯಿದಷ್ಟು ಬರ ಇಂಕಲ್ 10 ರೂಪಾಯಿದ ಇಂಕಲ್ ಮಸ್ತ್ ರಿಚ್ ಅಂದು 10 ರೂಪಾಯಿದ ಶೋಕೊಂಡು ಗೈಸ್ ಮಾತೇರ್ಲ ವಿಸಿಟ್ ಮಾಡ್ಪ್ಲೆ ಪರ್ಚೇಸ್ ಮಾಡ್ಪ್ಲೆ ನೇಲ್ಸ್ ತುಲಾ 100 ನಮ್ಮನ್ನ ನೊಂದಿನಿಗೆ ನೋಡು ಅದು ಶೋಕೊಂಡು ವಾವ್ ಉಂಟುಲ ಅವು ಡಬ್ಬತ್ತಲ್ಲ ಒಪ್ಪೋ ಇದು ಕುಜಲ್ಲ ಹೆಚ್ಚು ಮಂದಿ ಎಂಕಲ್ ಹೆಚ್ಚಿ ಸೂಡಿ ಕಟ್ಟು ನರ್ಸಿಂಗ್ ಸೇರಿ ನೀಡ್ಬೇಕು ಕುಜ್ಜಲ್ಲಿ ತಾಳ್ಬೋದು ಮಸ್ತಿಗೆ ತೊಂಡಿರು ಗೈಸ್ ಮೊಗಲು ಅರ್ಧ ಅಂಗಡಿಗೆ ತಂದಿರು ಊರಿಗೆ ತಂದಿರು ಅಲ್ಲಿಗೆ ತಂದು ಮೋಲೆ ಮಲ್ಲ 50 ರೂಪಾಯಿದ ಇಕ್ಕರ ಪೋತಲು ಶೋಕೊಂಡು ಚಡ್ಡಿನ ವಾ ಇವತ್ತು ಕೊಟ್ಟು ಸೌಂಡ್ ಡೈಸ್ ತುಲ ಬಾಲೆ ಜೈದಿನ ಬಾಲೆ ಲಕ್ಕು అందుకు ಮತ್ತೆ ಕಾಸ್ಟ್ಲಿ ಉಂಡು ಮುಟ್ಟವರೋಡು ಚೇರ್ಲ ಹೋಯ್ತಾ ಸೀದಾ ಗೈಸ್ ತೂಲೆ ನಮ್ಮ ಇಷ್ಟದ ಬತ್ತಂಡು ಒಂಜೊಂಜಿ ಟೇಸ್ಟ್ ಮಲ್ಪುನ ಟೇಸ್ಟ್ ಮಾಡ್ಬೇಕು ಕೋವಿಡ್ ಉಂಡೋಗೆ ತುಂಬ ಗೈಸ್ ತೂಜವ ಉಪ್ಪಡ ಹೆಂಗೆ ಒಂದು ಉಪ್ಪಡ್ಬೋಡು ಟೇಸ್ಟ್ ಟೇಸ್ಟ್ ಟೇಸ್ಟಿಗೆ ತುಂಬ ಕಸೊಂದು ಇವತ್ತು ಲೇಲೇಂಗ ತುಲೆ ಗೈಸ್ ಖಾಲಿ ಉಪ್ಪಡ್ ಮಾತ್ರ ಟೇಸ್ಟ್ ಮಾತ್ರ ಗೆತ್ತನು ಗೆದನು ಜೋಲ್ ಮಾತ್ರ ಉಪ್ಪಡ್ ಮುಲ್ಪ ಬರ್ತದೆ ಗೆತ್ತ ಮೇಲೆ ಕೆಜಿ ರೇಟ್ ಕೇನ್ಗ ಬಲಿ ತುಲೆ ಗೈಸ್ ನಮ್ಮ ಅವೇನು ಮುಟ್ಟುಲ ಕೆಜಿ ಉಪ್ಪಡು 4 ಕೆಜಿಗೆ 150 ಮೊಗಲ್ಪುರಿ ತ ಗೆತ್ತೊಂಡ್ರೆ ಗುಂತದೇರು ಏ ಕೂಡ ಟೇಸ್ಟಾ ಗ್ರೀನ್ ಉಪ್ಪಾಡು ಅದು ಟೇಸ್ಟ್ ಇಜ್ಜಿ ಎಣ್ಣೆ ಗೈಸ್ತಿಲೆ ಯಾನಿತೆ ನಥಿಂಗ್ ಫೋನ್ದ ಕವರ್ ಕೇಂದ್ರೆ ಪೊಪ್ಪೆ ಎನ್ನ ಮೊಬೈಲ್ ಒಂಚಿ ಕವರ್ ಒಲ್ಪಲ ಸಿಕ್ಕಿದ್ದು ನಥಿಂಗ್ ಫೋನ್
ತಿನ್ಕೊಂಡು ಬಂದು ಉಂಟು ಕವರ್ ಮುಲ್ಪಲ್ಲಿಜ್ಜಿ ಯಾ ನೇತೋ ಜಾತ್ರೆ ಇಟ್ಕೊಂಡು ಒಲ್ಪಲ್ಲ ಸಿಕ್ಕಿದ್ದಿಜ್ಜಿ ಉಂಟು ಬಲ್ಲ ಇರ್ನಕ್ಕೇನ್ರಿಜ್ಜಿ ಇಂಕಲ್ಲ ಬಾಲಿ ಬಾಪೆ ಇರಿಗೆ ಬೋರ್ಡ್ ಎಂದು ಇಂಕೊಂಡು ಇರ್ಬೋದು ಅವು ಗೊತ್ತಂಗ್ಲೆ ಗಾಯ್ಸ್ ಈ ಸಲ ಮಸ್ತ್ ಏನೋ ಕಂತೀನಿ ಸಂತೆ ಜಾತ್ರೆ ಬೈದಂಡು ಮಸ್ತ್ ಕಾಸ್ಟ್ಲಿ ಉಂಟು ಮಸ್ತ್ ಕಾಸ್ಟ್ಲಿ ಉಂಡು ಎಲ್ಲ ನಮ್ಮ ಕಮೋಸೆದ ಅಲ್ಲಿ ಜಾತ್ರೆ ಉಂಡು ಅಲ್ಪನೇ ಒಂಚೂರು ಕಮ್ಮಿಗೆ ಸಿಕ್ಕೊಂಡು ಗಾಯ್ಸ್ ಸಾಹಸ ತಂದಿರು ಮುಲ್ಪಲ್ಲ 20 ಮುಂದೆ ತುಲೆ ಶೋಕ್ ಬೈದಂಡು ಈ ಸಲ ಲಾಸ್ಟ್ ಟೈಮ್ ದೇಡ್ ಈ ಸಲ ಎಡ್ಡೆ ಮಲ್ದೇರ್ ಪೂರ ಚೆರಿ ಬೋರ್ಡ ಗೈಸ್ ಏನೋ 100 ಅಲ್ಲ ಚಾನಲ್ ಅಂದು ಮರ ಗಟ್ಟಿದ ಬಾರ್ದು ಜರಿಂಗಲ್ ತಿರ್ತು ಬೋಯಾಡ ನಮ್ಮ ಮುಗ್ಗಿನ ಲೆಕ್ಕ ಅಂಡು ತುಲೆ ಹ್ಯಾಂಡ್ ವಾಶ್ ಮತ್ತ ಬೈದಂಡು ಮುಲ್ಪ ವಾ ಅಲ್ಪ ಉಂಟದೆ ನೀರ್ದ ಮತ ಗೊಬ್ಬನ ಇಟ್ಕೊಳ್ಳೋಡ ಗೇಮ್ ದೈಟ್ ಗೈಸ್ ಈ ಸಲ ಸ್ಟೇಜ್ ಪ್ರೋಗ್ರಾಮ್ ಉಂಡ ಅಲ್ಲ ಸ್ಟೇಜ್ ಬರಬಾರ್ದು ತುಲೆ ಪಿದೆ ಇಡ್ಲ ಡ್ರೆಸ್ದ ಮತ್ತ ಪಾಡ್ದೇರು ನಮ್ಮ ಸಾರಿ ಪಿಕ್ಕೆಗೆ ಇದು ಜಾ ನೋಡೋಣ ಹನ್ನೊಂದು ಪಕ್ಕಿದ ಇಟ್ಟು ಯಪ್ಪ ಈಸಲಿ ವೈಟ್ ಕುಲ್ಗ ಒಬ್ಬ ಕೊಲಂಬಸ್ ಶಂಕು ಬೋಡಿಗೆ ಯಾ ಮೀಡಿಯಂ ಜಾನ್ ದೀಪುಜಿ ಏನನ್ ಕಲೆಪ ಶ್ರೀ ಅವ್ರತ್ಯಾ ಐಟ್ ಆತು ಗಮ್ಮದ ಪುಜಿ ಐಟೆ ಕುಲ್ಗ ಕೊಲಂಬಸ್ ಒಂದಾದ ಮಗಳನ್ನ ಪರ್ಫ್ಯೂಮ್ ಗೈಸ್ ಭೂಮಿ ತೆಗೊಬಂದುಲ್ಲು ಓ ಭೂಮಿ ಊರಾಡು ತಿರ್ತಾಕ್ ತಿರ್ತು ಪೂರ ಪೂರ ನಮ್ಗೆ ಮೊಗರ ಗೇಮ್ ಗುಬ್ಬದೆ ಕಾಸು ಬರ ಖಾಲಿ ಅಂದ ಮಾರ ಧರ್ಮಗ್ ಏತ್ ಕಾಸು ಪೋಂಡಿಯಾ ಆಯ್ ಇರ್ನೂದು ಕೊರ್ಪಿನೀರು ಜಾಸ್ತಿ ಎಂಕಲ್ ನಾನೇ ಪೋಂಡು ವೈಟ್ ఉండదా అందు మరి యాకి పోయా గుమ్మదవా పోయా పోయా ఇప్పుడు బ్లాగ్ ಮಾಡ್ತದಲ್ಲ ಭೂಮಿಕಾ ನಮ್ಮ ಮೊಬೈಲ್ ತಿರ್ತು ಬೋರು ಅಣ್ಣನೇ ಈ ಮಲ್ಪನ ಗಟ್ಟಿ ಬರ್ತೀವನಾ ಕೈತಲ್ಲ ಒಂದು ಪೂರ ಸ್ಟಿಕ್ ಆಣ ಬತ್ತಂಬರೋಡಿಯ ಮೊಬೈಲ್ ತುಲೆ ಗೈಸ್ ಈ ಸಲ ಒಂದೊಂಜಿ ಪೊಸತ್ ಬೈದಂಡು ನಮ್ಮಲ್ಲ ಕುಲ್ಲೋಡ್ ಬಂದು ಇನ್ನೊಂದು ಆಂಡ ಅಗಲಿಂತದ್ದು ಮಸ್ತ್ ಬೋಡಿಗೆ ಈ ಮಧ್ಯದಲ್ಲಿ ಅಕ್ಕರ್ ಬೈದು ನಂದಿಯ ಸಿಪಿಆರ್ ಕೊರಡ ಏ ಯಬ್ಬೋ ಗೈಸ್ ತೂಲೆ ನೈಟ್ಗೆ ಮಸ್ತ್ ಶೋಕ್ ತೋಚೊಂದುಂಡು ತಿನ್ಪಿನ ದಾಲಲ್ಲಿಜ್ಜಿ ಎಂಕಲ್ಗೆ ತಿನ್ಪಿನ ದಾಲ ತಿಂದು ಸಿಕ್ಕದಿಜ್ಜಿ ಎಂಕಲ್ ಅಂಚಾದಿತ್ತೆ ಇಲ್ಲಕ್ಕೆ ಪೋಂದಿಲ್ಲ ಟೈಮ್ ಲಾಂಡ್
ತೂಲೆ ನಮ್ಮ ಉಡುಪಿತ್ಸವದ ಮುಗಿಂಡು ಆತದಾಲ ಶೋಕ ಆತುಂಡು ಬಟ್ ಅನ್ಸದಲ್ಲ ಪನ್ಪುಜ ಸ್ಟಾರ್ಟಿಂಗ್ ಉಲ್ಲ ಮಾತ ಶೋಕ ಆತುಂಡು ಹಾಂ ಬಟ್ ತಿನ್ಪಿನವು ಒಂಚಿ ಸರಿ ಮಲ್ದಿದ್ದೀರಿ ತಿಂಪಿನ ದಾಲೇಜ್ ಏರ್ ಮಾತ ವಿಸಿಟ್ ಮಲ್ದಿಜರ್ ಮಲ್ಪ್ಲೆ ಎಡ್ಡೆ ಉಂಡು ಮಾತಾಡಿಡಲ್ಲ ಎಂಕಲ್ ಎಕ್ಸ್ಪೀರಿಯನ್ಸ್ ಕೇನ್ಗ ಬೈದಿನಗಳ್ಡ ಪನ್ ಈ ಪನ್ ಇಸ ಪನ್ ಅನನ್ಯ ಏ ಎಂಚ ಉಂಡು ಉಡುಪಿತ್ಸವ ಏನಾಂಡು ಗಮ್ಮತ್ತಾಂಡ ಪನ್ಲೆ ಏ ಉಡುಪಿತ್ಸವ ಏನ ಗಮ್ಮತ್ತಾಂಡ ಏನಾಂಡು ಅಂದ ಅವೊಂಜಿ ಅನ್ಲ ಪಂಡ ಏ ಗೈಸ್ ಪನ್ಲೆಯಾ ಏ ದೂರ ಹೋಪಿನಿ ಉಡುಪಿತ್ಸವ ಎಂಚ ಇಷ್ಟ ಅಂಡ ಉಡುಪಿತ್ಸವ ಮೂಲ್ತಿಲಿ ಇರ್ ಪನ್ನೆ ದೀಕ್ಷಕ್ಕ ಇಷ್ಟ ಅಜ್ಜ ಅಂಟಿರಿಗೆ ಇಷ್ಟ ಅಂಡ ಉಡುಪಿತ್ಸವ ಇಷ್ಟ ಅಂಡ ಮಾತೇರ್ಲ ವಿಡಿಯೋನ ಫುಲ್ಲು ತುಲೆ ಮಾತಾರಿಗ್ಲ ಶೇರ್ ಮಲ್ಪ್ಲೆ ಏರ್ ಮತ್ತು ಉಡುಪಿತ್ಸವ ಬೈದಾರೆ ಕಮೆಂಟ್ ಒಂಜಿ ಕಮೆಂಟ್ ಬಾಕ್ಸ್ ಇಟ್ಪಾಡ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಹತ್ತು ಸಪೋರ್ಟ್ ಮಲ್ಪ್ಲೆ ಗಾಯ್ಸ್ ಬಾಯ್ ಬಾಯ್ ಇನ್ನಿತ ಉಡುಪಿತ್ಸವ ಮುಗಿಂಡಿ ಎಂಕಲ್ನ ಬಾಯ್ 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 ನಮ್ಮ ತುಲೆ ಇಲ್ಲಾಗ ಪೋರೆಗ್ ನಡತೊಂದು ಪೋಂದಿಲ್ಲ ಒಂಚೂರು ನಡ ಬೇರೆ ಸಿಕ್ಕೊಂಡು ಎಂಕಲೆಗ್ ಬಕ್ಕ ಬಸ್ ಬರ್ ಸಾಕು ಲಾಸ್ಟ್ ಟೈಮ್ದ ಲೆಕ್ಕ ಸಾಕಾತಜ್ಜಿ ಬಡ ಒಂಚ ಒಂದುಂಡು ಓಕೆ ಬಾಯ್ ಗಾಯ್ಸ್ ಬಾಯ್ ಇಷ್ಟೈತನ ಬಲ್ಲೆ ಇಜ್ಜಿಂದ ಇಷ್ಟ ಅಂಡ ಮಾತ್ರ ಎಂಕಲ್ನ ಇಕ್ಕಿ ಕಮೆಂಟ್ ಪಾಡ್ಲೆ ಅವಂದು ಮಾತ್ರ ಆತು ದಾಲಲ್ಲಿ ಇಜ್ಜಿ ಲಾಸ್ಟ್ ಟೈಮ್ದ ಲೆಕ್ಕ ಆತು ಮಲ್ದಿಚ್ಚೇರು ಎಂಟ್ರಿ ನಾವು ಪೂರ ಶೋ ಎಂಟ್ರಿ ಯುರೋಪಿಯನ್ ಸಿಟಿ ಲಾಗ ఒక జల్ప ఓకే బాయ్ గాయ్స్ ఓ